ಯಾನಿನಿ ಸಂಬರ್ ಬಳ್ಳಿದ ರಸಂ ಮಲ್ತೊಂದುಲ್ಲೆ ಒಂದು ಪೂರ ಎಡ್ಡೆ ಆಪುಂಡು ಜೀವ ಹೋಗು ನಮ್ಮನ ಐಕ್ ಪೂರ ದಾದ ಪಾಡ್ರೆ ಉಂಡುನ್ ಪಂದ್ ತೂಲೆತ್ತೆ ಪನ್ಪ್ಯಾನ್ ಒಂಜಿ 10-16 ಸಂಬರ್ ಬಳ್ಳಿದ ಸಪ್ಪು ಬೊಕ್ಕ ಒಂಜಿ 4 ಕಾಯಿ ಮುಂಚಿ ಬೊಕ್ಕ ಎಲೆಡ್ಮ ಬೆಳ್ಳುಳ್ಳಿ ಬೊಕ್ಕ ಒಂಜಿ ಚೂರು ಪನ್ನಾಗ ತುಲೆ ಒಂಜಿ ಈತ್ ಜೀರಿಗೆ ಅವೇನು ಸರಿ ಪೇಸ್ಟ್ ಮಲ್ಪೋಡು ನಾನು ಪೇಸ್ಟ್ ಮಾಡ್ತೆ ನಾನು ಬೆಚ್ಚದಿ ಬೊಕ್ಕ ಕೊಂಚ 2 ಸ್ಪೂನ್ ಆತು ಎಣ್ಣೆ ಸರಿ ಬೆಚ್ಚಾಯಿ ಬೊಕ್ಕ ಎಣ್ಣೆ ಬೆಚ್ಚಾಯಿ ಬೊಕ್ಕ 1 ಸ್ಪೂನ್ ಆತು ಸಾಸಿಮೆ ಬೇವ್ರೆ ಮುಂದಾಯಿ ಬೊಕ್ಕ ಒಂದು ಬುದ್ದು ದಿನ ಸಂಬರ್ ಬಳ್ಳಿದ ತಪ್ಪುನ್ ಪೂರ ನೆಕ್ ಪಾಡೋಡು ಮಸ್ತ್ ಎಡ್ಡೆ ಆಪುಂಡು ಇಗುಲ್ಲ ಮಲ್ತು ತುಲೆ ಒಂದು ಸರಿ ಫ್ರೈ ಆವೋಡು ನೆತ್ತ ಸ್ಮೆಲ್ ಪುರಪ್ಪುಂಡತೆ ಒಂಚೂರು ಪೋಡು ಒಂಜಿ ಸ್ಪೂನ್ ದಾತ್ ಲಸುನ್ ಪೇಸ್ಟ್ ನಮ್ಮ ಇಲ್ಲಾಡೆ ಮಲ್ದಿನ ಬೊಕ್ಕ ಒಂಚೂರು ಹಲ್ದಿ ಬೊಕ್ಕ ಇಂಗ್ ಒಂಚೂರು ಮಾಡೋಡು ಇಂಗ್ ಪಾಡೋಡೆ ನೆಕ್ ಸರಿ ಫ್ರೈ ಮಾಡ್ತದೆ ಬೊಕ್ಕ ಮೂಲೊಂಜಿ ಮೂಜಿ ಟೊಮೆಟೊ ಪಾಡ್ದು ಸರಿ ನೆಕ್ಕೊಂಡು ಮಾಡ್ತದೆ ಟೊಮೆಟೊ ನೆಟ್ಟು ಸರಿ ಬೇಯೋಡು ನೆಕ್ ಮುಂಚಿತ ಪೊಡಿ ಪಾಡ್ಲಿ ಖಾರ ಮೀನು ಆಜಿಡ ಈಗಲೇ 1 ಸ್ಪೂನ್ ದಾತ್ ಪಾಡ್ಲಿ ಬೊಕ್ಕ 1 ಸ್ಪೂನ್ ದಾತ್ ಉಪ್ಪು ಸಾಲ್ಟ್ ಸರಿ ಮಿಕ್ಸ್ ಮಲ್ಪುಲೆ ಟೊಮೆಟೊ ಪೂರ ಐಟೆ ಬೇಯೋಡು ಬೇಯ್ತಾಯಿ ಬೊಕ್ಕ ನೀರು ಬುಡ್ಪುಂಡು ಅರ್ಧ ಗ್ಲಾಸ್ ತಾತ್ ನೀರ್ ಪಾಡ್ಲೆ ಇಟ್ಟು ಬೇಯೋಡು ಸರಿ ಇಟ್ಟು 10 ನಿಮಿಷ ಐಟೆ ಬೇಯೋಡು ರೆಡಿ ಆಂಡು ನೆಕ್ ಒಂಜಿ ತುಂಡು ಬೆಲ್ಲ ಪಾಡೋಡು ಬೆಲ್ಲ ಪಾಡ್ದು ನೆಕ್ ಒಂಜಿ 3 ಗ್ಲಾಸ್ ತಾತ್ ನೀರ್ ಪಾಡ್ಲಿ ಐನ್ ಗ್ಲಾಸ್ಲ ಪಾಡೋಲಿ ದಪ್ಪ ಆಪುಂಡು ಬೊಕ್ಕ ಒಂದು ಬೇಯ್ತಾಯಿ ಬೊಕ್ಕ ನೆಕ್ ಮಿತ್ತೆಗೆ ಕೊತ್ತಂಬರಿ ಸೊಪ್ಪು ಪಾಡೋಡು
ಒಂದು ಮಸ್ತ್ ಎಡ್ಡೆ ಹಾಪುಂಡು ನಿಗುಲ್ಲ ಮಲ್ಪುಲೆ ಇಲ್ಲಾಡು. ನಿಗೆಲ್ಲ ಇಷ್ಟ ಅಂಡ ಈ ಚಾನಲ್ ನೆಕ್ ಸಬ್ಸ್ಕ್ರೈಬ್ ಮಲ್ಪುಲೆ, ಲೈಕ್ ಮಲ್ಪುಲೆ, ಬೊಕ್ಕ ಶೇರ್ ಮಲ್ಪುಲೆ. ನಮ್ಮ ಇತ್ತ ಸೋಯಾಬೀನ್ ಬಾಜಿ ಮಲ್ತೊಂದುಲ್ಲ. ಸೋಯಾಬೀನ್ ಕಟ್ಟು ಮಲ್ತದು ಐಕ್ ಉಪ್ಪು ಒಂಚೂರು ಮೊಸರು ಪಾಡ್ದು ಮಿಕ್ಸ್ ಮಲ್ತದು ಒಂಜಿ 10 ನಿಮಿಷ ದೀವೋಡು. ಬೊಕ್ಕ ಯಾನ ಅವೇನು ಕುಕ್ಕರ್ಡ್ ಪಾಡ್ದು ಒಂಜಿ 2 ಸಿಟಿ ದೆಪ್ಪೊಡು. ದೆತ್ತದು ಉಂದುತ್ತ ಬೇಯ್ತುಂಡು ಸೋಯಾಬೀನ್. ಇತ್ತ ಏನ್ ಮಲ್ಪುನ ವಿಧಾನ ಎಂಚಂದ್ ಪನ್ಪೆ. 2 ಸ್ಪೂನು ಎಣ್ಣೆ ಪಾಡೋಡು. ಎಣ್ಣೆ ಕಾಯಿ ಬೊಕ್ಕ ಸಾಸೆಮಿ ಪಾಡಿಯ. ಸಾಸೆಮಿ ಪಾಡಿ ಬೊಕ್ಕ ಬೇವ್ರೆಲ ನೀರುಳ್ಳಿಲ ಪಾಡಿಯ. ನೀರುಳ್ಳಿ ಸರಿ ಕಾಯೋಡು. ಕಾಯಿ ಬೊಕ್ಕ ಒಂಜಿ ಸ್ಪೂನು ಲಸುನ್ ಪೇಸ್ಟ್ ಪಾಡೋಡು, ಶುಂಠಿ ಬೆಳ್ಳುಳ್ಳಿ ಪೇಸ್ಟ್. ಒಂಚೂರು ಮಂಜೋಲ್ ಪಾಡೋಡು. ಐದರ ಬೊಕ್ಕ ಒಂಜಿ ಸ್ಪೂನು ಜೀರಿಗೆದ ಪೌಡರ್ ಪಾಡ್ತೀನಿ ನಾನು. ಬೊಕ್ಕ ಒಂಜಿ ಅರ್ಧ ಸ್ಪೂನು, ಒಂಜಿ ಸ್ಪೂನು ಕೊತ್ತಂಬರಿದ ಪೌಡರ್, ಒಂಜಿ ಅರ್ಧ ಸ್ಪೂನು ಜೀರಿಗೆದ ಪೌಡರ್ ಪಾಡಿಯ. ಬೊಕ್ಕ ಒಂಜಿ ಸ್ಪೂನು ಎಡ್ಡೆ ಮುಂಚಿದ ಪುಡಿ. ಬೊಕ್ಕ ಕಾರೋದಕ್ಕ ಒಂಜಿ ಸ್ಪೂನು ಅಂತೆ ಮಲ್ಲ ಸ್ಪೂನುಡು ಮುಂಚಿತ ಪುಡಿ. ಟೊಮೆಟೊನು ಪಾಡು. ಸರಿ ಬೇಯೋಡಾಯ್ತು. ಐಕೊಂಜಿ 1/4 ಸ್ಪೂನ್ ಉಪ್ಪುದ ಪೊಡಿ ಪಾಡ್ದ. ಒಂದು ನಿಗುಲ್ಲ ಮಲ್ಪುಲೆ ಬಾರಿ ಟೇಸ್ಟ್ ಆಪುಂಡು. ಹೆಲ್ತ್ ಎಡ್ಡೆ ಉಂದು ಲಾಯ್ಕ್ ಗ್ರೇವಿ ಅಂಡ್ ಉಂದು. ಒಂದು ಗ್ರೇವಿ ಆಯ್ಬೊಕ್ಕ ನಮ್ಮ ಕಟ್ಟು ಒಂದು ಬೇಯ್ಪಾದಿನ ಸೋಯಾಬೀನ್ ಪಾಡೋಡು. ಕೆಲವರು ಇಂಚೆನೆ ಪಾಡುವೆರು ಅಂಡಲ ಅವು ಟೇಸ್ಟ್ ಆಪುಜಿ. ಒಂಚೂರು ಸೋಯಾಬೀನ್ ಬೇಯೋಡು ತಿನ್ನಾಗ ರುಚಿ ಆಪುಂಡು. ಒಂದು ಕುಕ್ಕರ್ಡ್ ಒಂಜಿ 2 ಸಿಟಿ ದೆಪ್ಪೊಡು. ಒಂದು ಚಪಾತಿ ತಿಂದ್ರೆ ನುಪ್ಪುದೊಟ್ಲ ಲಾಯ್ಕ್ ಆಪುಂಡು, ಟೇಸ್ಟ್ ಆಪುಂಡು. ಒಂದು ಎಡ್ಡೆ ಆಪುಂಡು ನಿಗುಲ್ಲ ಮಲ್ತು ತೂಲೆವರ. ಲಾಸ್ಟ್ ಬೊಕ್ಕ ಕೊತ್ತಂಬರಿ ಸೊಪ್ಪು ಅಂತ ಪಾಡ್ದು ಬಿಡು. ಇದೇಗ ಸೋಯಾಬೀನ್ ಬಾಜಿ ಹಾಂಡ್ ನಿಗುಲ್ಲ ಮಲ್ಪುಲೆ ರುಚಿ.